ಹಾಯ್ ಫ್ರೆಂಡ್ಸ್, ಇನಿ ಎಂಕ್ಲು ಮದಿಮೆ ತಿಕ್ಕಿನ ಗಿಫ್ಟಿನ ಓಪನ್ ಮಂತೊಂದುಲ್ಲ. ಇಂದು ಫೋಟೋ ಎಂಕ್ಲು ಕೊರ್ತುನ ಯಾನು ನೆಟ್ಲ ಪಾರ್ದಿತ್ತೆ ಅಂಚೆನೆ ನೆಕ್ಸ್ಟ್ ಓವು ಮಾತ ಕೊರ್ತಿರತ್ತುಲೆ ಫಸ್ಟ್ ಸಾರಿ ಫೋಟೋಸ್ ಎಡ್ಡೆ ಗಿಫ್ಟ್ ಬೈದುಂಡು ಪಂಡ ಮಸ್ತ್ ಬೈಜಿದಾನೆ ಪನ್ನಂಡ ಗಿಫ್ಟ್ ಕೊರಿಯರೆ ಕವರ್ ಕೊರಿಯರೆ ಪೂರ ಇಜ್ಜಾಂಡ್ ಮದಿಮೆಗ್ ಅಂಚ ಇಂದು ಪೂರ ಲಾವಣ್ಯನ ಸ್ಟೂಡೆಂಟ್ಸ್ ನಾಕ್ಲು ಪೂರ ಕೊರ್ತುನ ಅಲ್ಲಿಗೆ ಬೊಕ್ಕ ಎಂಕ್ಲು ಫ್ಯಾಮಿಲಿ ದಾಕ್ಲು ಪಂಡ ಇಲ್ಲದಾಕ್ಲೆ ಅಂಚ ಎಂಕ್ಲು ಪೂರ ಕೊರ್ನ್ಯ ಸಾರಿಲು ಪೂರ ಮಸ್ತ್ ಶೋಕ್ ಸಾರಿ ಬತ್ತಂಡು ಈ ಸಾರಿ ಆವಡ್ ಬೊಕ್ಕ ಒಂಜಿ ಸಾರಿ ಅಂಚ ಬೊಕ್ಕ ಟಾಪ್ ಪೂರ ಬತ್ತದುಂಡು ಅಂಚೆನೆ ಬೊಕ್ಕ ಆಕ್ಲಿನ ಮದಿಮೆದ ದಿನ ಬೊಕ್ಕ 7 ತಾರೀಕು ಗಾಯನ ಅಂಚಿನ ಒಂಜಿ ಗಿಫ್ಟ್ಲ ಬತ್ತನ ಅವಳ ಮಸ್ತ್ ಶೋಕ್ ಉಂಡು ಪಂಡ ಲೈಟ್ ಪಾಡ್ದು ಕೊತ್ತವನ ಅಂಚಿನ ಮಸ್ತ್ ಖುಷಿ ಆಂಡ್ ನೀನು ಪೂರ ತೂದು ಆ್ಯಂಡ್ ಗಿಫ್ಟ್ ಪ್ಯಾಕಿಂಗ್ ಹೆಂಗೆ ಓಡೆ ಪೊಂಡಲ್ಲ ಎಂಕೆ ತಿಕ್ಕೊಂಡು ಓಪನ್ ಮನ್ಪರೆ ಮುಲ್ಪಲಂಚೆನೆ ಈರು ಓಪನ್ ಅನ್ಪ್ಲೆ ಎಂಕ್ಲು ವೀಡಿಯೋ ಮನ್ಪು ಅಂದು ಮಾಮನ ಇಲ್ಲಿಯ ಮಗಲ ಪಂಡಲು ಅಂಚ ಯಾನೇ ಓಪನ್ ಮಾಡ್ತೊಂದುಲ್ಲೆ. ಈ ಸಾರಿ ಅಂತೂ ಸೂಪರ್ ನೆಟ್ ಟೈಪ್ ಸಾರಿ ಮಸ್ತ್ ಶೋಕ್ ಉಂಡು ಆ್ಯಂಡ್ ದಪ್ಪದಕ್ಲೆ ಚೂರು ಅವು ಆ್ಯಂಡ್ ಸಪ್ರದಕ್ಲೆ ಮಸ್ತ್ ಶೋಕ್ ಅಲೆಗೆ ಶೋಕ್ ತೋಜು ನೆಟ್ ಪ್ರತಿಯೊಂದು ಸಾರಿ ತಿಕ್ಕಿನಲ್ಲ ಅಲೆಗೆ ಮಸ್ತ್ ಶೋಕು ತೋಜು ಪಂಡ ಅಲೆಗೆ ಉಪ್ಪುನ ಕಲ್ಲರೇ ಮಾತೆಲ್ಲ ಸೆಲೆಕ್ಟ್ ಮಂತ್ ಕೊಡ್ತೀರಂದುಲ ತುಲೆ ಒಂಥರ ಲೈಟ್ ಪಿಂಕ್ ಅದು ಮಸ್ತ್ ಇಷ್ಟ ಅಂಡ್ ಎಂಕ್ಲ ಇಷ್ಟ ಅಂಡ್ ಅಲೆಗಳ ಇಷ್ಟ ಆದಿಪ್ಪು ಪಂಡ ಓಪನಿಂಗ್ ಮನ್ಪುನಾಗ ಅಲ್ಲಿ ಇಜ್ಜಂಡು ಅಲ್ಪ ಇತ್ತಲ್ಲ ಆನನ ಇಲ್ಲಾಡು ಅಂಚ ಎಂಕ್ಲು ಓಪನಿಂಗ್ ಮಂತೊಂದಿಲ್ಲ ಪಂಡ ಎಂಕ್ಲು ಬೊಕ್ಕ ಅಲ್ಪರ್ದು ಕೆಲವರು ಬಿನ್ನೇರು ಪೂರ ಇಪ್ಪುನಾಗನೇ ಓಪನಿಂಗ್ ಮನ್ಪುಗ ಅಂದು ಬೊಕ್ಕ ಮಾತೆಲ್ಲ ಪೋಪುನಾಕ್ಲ ನಾನಾಗ ಅಂಚ ಓಪನ್ ಮಂತ ಮಾತೆಲ್ಲ ಸೇರ್ತದೆ ಒಂಜಿ ಟಾಪು ಅಂಡ ಏನು ಕೆಲವು ನೀವು ಬುಡ್ಪದು ತೊಚ್ಪದೆ ಕೆಲವಿನೇನು ಬುಡ್ಪಾರೆ ಪೋತುಜಿ ಪಂಡ ಅವು ಕೆಲವರು ಸ್ವಲ್ಪ ಪಾತೆರ ದಾನಾಗ ಅವು ಮಿಸ್ ಆವೊಂದಿತ್ತುಂಡು ಇಟ್ಟು ಅಂಚ ನೆಂದು ಏನು ಪಂಡಿನೆಂದು ಸೂಪರ್ ಉಂಡು ಒಂಜಿ ಬುದ್ಧನ ಮೂರ್ತಿ ಚೋಕುಂಡು ದುಂಬು ಪೂರ ಒಂಜಿ ದೇವರನ ಮೂರ್ತಿ ತುಯ್ಬೇಟಿಗೆ ಅವೇನು ಪಾತದ ಕೈ ಮುಗ್ಗಿನ ಒಂಜಿ ಅಂಚೆನ ಮಾಮಿಲ ಮುಲ್ಪ ಅಂಚೆನೆ ಮಂತೊಂದುಲ್ಲೇರು ದೇವೇರನ್ನು ಪನ್ನಗ ತೂಲೆಂದು ಎತ್ತು ಶೋಕುಂಡು ತೂಲೆಂದು ಪನ್ನಿಕ್ ಕೈ ಮುಗಿಯೋ ಒಂದುಲ್ಲೇರು ಅಂಚ ಈ ಗಿಫ್ಟ್ ಪ್ಯಾಕಿಂಗ್ ಮನ್ಪುನಾಗ ಫ್ಯಾಮಿಲಿದೊಟ್ಟಿಗೆ ಕುಳ್ಳುದು ಒಂದು ಓಪನಿಂಗ್ ಪ್ಯಾಕಿಂಗ್ ಏನು ಬರೋನುಂಡೆ ಕದಿಂಚಿ ದಾದಂದು ಗೊತ್ತುಜಿ ಅಂಡ ಓಪನಿಂಗ್ ಮನ್ಪುನಾಗ ಮಸ್ತ್ ಜನ ತನ್ನಡುಟ್ಟು ಕುಳ್ಳುದು ಪ್ಯಾಕಿಂಗ್ ಓಪನ್ ಮನ್ಪುನ ಒಂಜಿ ದಾದನ ಒಂಜಿ ಖುಷಿ ಅಂಚ ಬೊಕ್ಕ ಖಾಲಿ ಗಿಫ್ಟ್ನೇ ಮಾತ್ರ ಯಾರು ತೋಜಂಡು ಅಂದ್ಪಂಡದು ಗಿಫ್ಟ್ ಮಾತ್ರ ತೋಜನಿ ಪಂಡ ಮಾತೆಲ್ಲ ಸುತ್ತಮುತ್ತ ಕುಳ್ದ ಅಂಚ ಪೂರ ಮೀದು ಬತ್ತದು ಕುಳ್ಳಿನೇ ಆತೆ ಅಂಚ ಆತು ಒಟ್ಟಾರೆ ಇಪ್ಪೇರು ಬಂಡದು ಬೊಡ್ಚಿ ಎಂಕಲ್ನ ಫೋಟೋ ಬೊಡ್ಚಿ ಖಾಲಿ ಗಿಫ್ಟ್ದೈನು ಮಾತ್ರ ತೋಚ್ಪಲ್ಲ ಪಂಡಕ್ಕೋಸ್ಕರ ಯಾನು ಗಿಫ್ಟ್ದ ಮಾತ್ರ ವೀಡಿಯೋ ಮಂತು ಒಂದು ಪೋಯೆ ಇಂದು ಒಂಜಿ ಶಾರ್ಟ್ ವೀಡಿಯೋ ಅದು ಮಂತೆ ಆ್ಯಂಡ್ ಮಸ್ತ್ ಲಾಂಗ್ ಆದಿಜ್ಜಿ ಸುಮಾರು ನನ್ನಲ್ಲ ಸುಮಾರು ವೀಡಿಯೋ ಉಂಡು ಬರಿಯರೆ ಆಂಡ ಎಂಕ್ ಮುಲ್ಪ ಟೈಮ್ ಯಾರುಜಿ ಎಡಿಟ್ ಮನ್ಪರೆ ಅಂಚ ಬೊಕ್ಕ ಎನ್ನ ಮಗೆಲ್ಲ ಇತ್ತೆ ಶಾಲೆ ಪೂರ ಪೋಪುನಿಡ್ದಾರ ಎಂಕ್ ಎಡಿಟ್ ಮನ್ಪರೆನೇ ಬಂಗಾವೊಂದುಂಡು ಅಂಚ ಮಸ್ತ್ ಲೇಟ್ ವೀಡಿಯೋ ಪೂರ ಬರೋನು ನಿಕ್ಲೆಗ್ ಅಂಚ ನಿಧಾನ ಪಾಡೊಂದುಲ್ಲೆ ನಿಧಾನವಾದ ನಿಕ್ಲು ತೂಲೆ ಅಂಚ ಸರಿ ಅಪ್ಪಗ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆತನಂದು ಎನ್ನುವೆ. ಈ ವಿಡಿಯೋ ಇಷ್ಟ ಆದಿತ್ತುಂಡ ಎಂಕೊಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುನೇನು ಮಾತ್ರ ಮರಪೊಡ್ಸಿ ಸಬ್ಸ್ಕ್ರೈಬ್ ಮಂತದಾಯಕ ಮಾತ್ರಗಳ ಶೇರ್ ಮಲ್ಪೊಡ್ತಾನೆ ಶೇರ್ ಮನ್ಪುಲೆ ಓಕೆ ಐನಾತ್ ವೀಡಿಯೋಸು ಶೇರ್ ಮನ್ಪುಲೆ ಅಂಚೆನೆ ಮಾತೆರ್ನಲ ಸಪೋರ್ಟ್ ಎಂಕ್ ಇಪ್ಪಡು ಅಂಚ ಏನು ಕೇನೊನ್ನೆ ನನ್ನ ಈ ವಿಡಿಯೋನ ಏನು ಇಡೆಗೆ ಎಂಡ್ ಮನ್ಪುವೆ ನನ್ನ ನೆಕ್ಸ್ಟ್ ವೀಡಿಯೋಡು ಏನೋ ನಿಕ್ಲ ಪಾತೆರ ತಿಕ್ವೆ ಆದರೆ ನಿಕ್ಲು ನೀವು ತೊಂದ್ಕೊಳ್ಳಿ ಓಕೆ ಬಾಯ್.